ಸಮಯದ ಬಗ್ಗೆ. ಒಂಜಿ ವರ್ಷ, ಒಂದು ವರ್ಷ ಅಂದ್ರೆ 12 ತಿಂಗಳು. ಒಂಜಿ ವರ್ಷ ಪಂಡ 16 ತಿಂಗಳು. ಒಂಜಿ ತಿಂಗಳು ಪಂಡ 30 ದಿನ. 30 ಡೇಸ್, 30 ದಿನ. ಒಂಜಿ ದಿನ ಪಂಡ ದಿನ ಎನ್ಮ ಜಾಮ, 8 ಜಾಮ. ಒಂದು ಜಾಮ ಅಂದ್ರೆ 3 ಗಂಟೆ, ಮೂಜಿ ಗಂಟೆ. ಒಂಜಿ ಗಂಟೆ ಪಂಡ 1 ಗಂಟೆ, 1 ಅವರ್. ರಡ್ಡರೆ ಗಳಿಗೆ, ಒಂಜಿ ಗಂಟೆ ಪಂಡ ರಡ್ಡರೆ ಗಳಿಗೆ. ಸೊ 1 ಗಂಟೆ ಅಂದ್ರೆ 2.5 ಗಳಿಗೆ. 1 ಗಳಿಗೆ ಅಂದ್ರೆ 24 ನಿಮಿಷ. 24 ನಿಮಿಷ. ನಿಮಿಷ ತುರುಟು 24, 24 ನಿಮಿಷ. ಒಂಜಿ ಗಳಿಗೆ ಪಂಡ 24 ನಿಮಿಷ. ಒಂಜಿ ಗಂಟೆ ಪಂಡ, ಒಂಜಿ ಗಂಟೆ ಅಂದರೆ 60 ನಿಮಿಷ. ಅಜ್ಪ ನಿಮಿಷ. ಒಂಜಿ ನಿಮಿಷ, ಒಂಜಿ ನಿಮಿಷ ಅಂಡ ಏತ್ ಕ್ಷಣ? 60 ಕ್ಷಣ. 1 ನಿಮಿಷ ಅಂದ್ರೆ ಅಜ್ಪ ಕ್ಷಣ. ಒಂಜಿ ಕ್ಷಣ, ಕ್ಷಣ ಅಂದ್ರೆ ಸೆಕೆಂಡ್. ಕ್ಷಣ ಯೂಸ್ ಮಾಡಲ್ಲ ಈಗೆಲ್ಲ, ಇಂಗ್ಲಿಷ್ ಸೆಕೆಂಡು ಆ ಥರ ಯೂಸ್ ಆಗುತ್ತೆ. ಒಂಜಿ ನಿಮಿಷ ಪಂಡ ಅಜ್ಪ ಕ್ಷಣ. ಸೊ ಇದು ದಿಸ್ ಇಸ್ ಅಬೌಟ್ ಟೈಮಿಂಗ್ಸ್. 1 month, 1 year, 12 month. 1 year 16 ತಿಂಗಳು. 1 month 30 ದಿನ. 1 day 8 ಎನ್ಮ ಜಾಮ. 1 ಜಾಮ ಮೂಜಿ ಗಂಟೆ. 1 hour ರಡ್ಡರೆ ಗಳಿಗೆ. ಒಂಜಿ ಗಳಿಗೆ 1 ಗಳಿಗೆ 24 ನಿಮಿಷ, 24 ನಿಮಿಷ. ಒಂಜಿ ಗಂಟೆ ಪಂಡ 1 ಅವರ್. 1 ಅವರ್ ಅಂದ್ರೆ 60 ನಿಮಿಷ. 1 ಅವರ್ ಅಂದ್ರೆ 60 ಮಿನಿಟ್. ಅಜ್ಪ ನಿಮಿಷ. ಒಂಜಿ ನಿಮಿಷ ಪಂಡ 60 ಕ್ಷಣ. 1 minute means 60 ಅಜ್ಪ ಕ್ಷಣ. 60 ಸೆಕೆಂಡ್ ಅಜ್ಪ ಕ್ಷಣ. ಥ್ಯಾಂಕ್ ಯು.